ಹಾಯ್ ಫ್ರೆಂಡ್ಸ್, ಎಟ್ಟಿಗಸಿ ಮಲ್ತೊಂದುಲ್ಲೆನಿ ಪ್ರಾನ್ಸ್ ಗ್ರೇವಿ ಒರಿಯೊರಿ ಮಲ್ಪುನ ಸ್ಟೈಲ್ ಒಂಜೊಂಜುಂಡು. ನಾರ್ತ್ ಇಂಡಿಯನ್ ದಕುಲು ಬೇತೆ ಮಲ್ಪೆರ್, ನಮನ ಸ್ಟೈಲ್ ಬೇತೆ, ನಮ ತಾರಾಯಿ ಪಾಡ್ದು ಮಲ್ಪುವ. ಯಾನ್ ಮೂಲು ತಾರಾಯಿ ಪಾಡ್ದು ಮಲ್ತೊಂದುಲ್ಲೆ ಆ್ಯಂಡ್ ಒಂಚೂರು ಮಲ್ಪುನ ವಿಧಾನ ಮಾತ್ರ ಬೇತೆ. ಭಾರಿ ಟೇಸ್ಟಿ ಆಪುಡು, ಮಸ್ತ್ ರುಚಿ ಆಪುಂಡು ತೂಕ. ಮೂಲು ಯಾನು ಅರ್ಧ ಚಮಚದಾತು ಮೂಲು ಎಡ್ಡೆ ಮುಂಚಿ ದೆತ್ತೊಂದೆ, ಇಡೀ ಎಡ್ಡೆ ಮುಂಚಿ ಬೊಕ 2 ಚಮಚ ಕೊತ್ತಂಬರಿದ ಬೀಜ ಇದು ಏನು ಡ್ರೈ ರೋಸ್ಟ್ ಮಲ್ಪರ ಒಂದೇನು ಪೂರ ಬಣಲಿಗೆ ಪಾಡೊಂದುಲ್ಲೆ. ಅರ್ಧ ಚಮಚ ದಾಸಿಮಿ ಪಾಡೋಡು, ಗ್ಯಾಸ್ ಮೀಡಿಯಮ್ಡು ತಿಗೋಡು. ಅರ್ಧ ಚಮಚ ಜೀರಿಗೆ ಬೊಕ ಒಂಚೂರು ಕಾಲು ಚಮಚದಾತು, ಕಾಲು ಚಮಚಲ ಬುಡ್ಚ ಇಲ್ಲ ಚೂರು ಮೆತ್ತೆ ಪಾಡೋಡು. ಇದು ಒಂದೇನು ಪೂರ ರೋಸ್ಟ್ ಮಲ್ಪುಗ ಒಂದು 2 ನಿಮಿಷ ಡ್ರೈ ರೋಸ್ಟ್ ಮಲ್ಪುಗ. ಇದು ಒಂದು ಕಾಯಿಡು ಒಂದೇನು ದಿಪ್ಪುಗ ಇತನಕ್ಕೆ ನಾನು ಮುಂಚಿ ಪಾಡೊಂದುಲ್ಲೆ. ಒಂಚಿ ಪತ್ರಾಡು ಮುಂಚಿ ಪಾಡೋಡು, ಕೆಂಪು ಮುಂಚಿ ಒಂದೆಲ್ಲ ಇಂಚನೆ ರೋಸ್ಟ್ ಮಲ್ಪುಗ. ಕಾಯಿಂಡು ಒಂದೆಲ್ಲ ಎತ್ತೆ ದೆಪ್ಪುಗ ಒಂದೆಡ್ದು ಇತ್ತೆ ಒಂದೇನು ಪೂರ ಏನು ಮೂಲು ಮಿಕ್ಸಿ ಜಾರ್ಗೆ ಪಾಡೊಂದುಲ್ಲೆ. ಫಸ್ಟಿಗೆ ಒಂದು ಪೂರ ಸಾಮಾನು ಪಾಡ್ಗ ರೋಸ್ಟ್ ಮಲ್ದನ. ಇತನೆಕ್ ತಾರಾಯಿ ಪಾಡೊಂದುಲ್ಲೆ. ಒಂಜಿ ಕಪ್ಪುದಾತು ತಾರಾಯಿ ಪಂಡ ಒಂಜಿ ಗಡಿ ತಾರಾಯಿ ಯಾವ ಒಂದೆಕ್ ಇತ್ತೆ ಒಂಜಿ ಕಾಲು ಚಮಚದಾತು ಮಂಜುಲ್ದ ಪೊಡಿ ಪಾಡೋಡು. ಇತ್ತೆ ಒಂದೇನು ಪೂರ ಒಂಜಿ ಪೇಸ್ಟ್ ಮಲ್ಪುಗ ಇಂಚ ಲಾಯಿ ಕಡೆ ಇಂಚ ಅರೆಪ್ಪು ಕಡೆಯೋಡು. ಅರೆಪ್ಪು ರೆಡಿ ಆಂಡು ಇತ್ತೆ ನಮ್ಮ ಮೂಲು ಪ್ರಾನ್ಸ್ ರೆಡಿ ಮಲ್ಪುಗ. ಮೂಲು ಯಾನು 300 ಗ್ರಾಮ್ ದಾತು ಎಟ್ಟಿದ ತೊಂದೆ ಬಜ್ಜಿ ಎಟ್ಟಿ. ಒಂದಕ್ಕೊಂಜಿ ಕಾಲು ಚಮಚ ಇತ್ತೆ ಮುಂಚಿದ ಪೊಡಿ, ಕಾಲು ಚಮಚ ಕೊತ್ತಂಬರಿದ ಪೊಡಿ, ಬೊಕೊಂಜಿ ಕಾಲು ಚಮಚ ಮಂಜಲ್ದ ಪೊಡಿ, ಉಪ್ಪು ಅರ್ಧ ಚಮಚ, ಒಂಜಿ ಚಮಚ ಅರ್ಧದ್ದು ಒಂಜಿ ಚಮಚದಾತು ಪಾಡೊಲಿ. ಒಂದೇನಿತ್ತ ಲಾಯ್ಕ್ ಮಲ್ತದ ಒಂಚೂರು ಮ್ಯಾರಿನೇಟ್ ಮಲ್ಪುಗ ಸರಿ ಮಿಕ್ಸ್ ಮಲ್ತದ ಎಲ್ಲ ಇಂಚ ಗರಂ ಮಸಾಲ ಬೋಡಂಡ ಪಾಡೊಲಿ ಒಂದಕ್ಕೆ ನೀನು ಸರಿ ಮಿಕ್ಸ್ ಮಲ್ತದ. ಒಂಜಿ 10 ನಿಮಿಷ ದಿಂಡ ಯಾವು ದೀಜಿಡಲ್ಲ ತೊಂದರೆ ಹೆಚ್ಚಿ ದಿಂಡ ಒಂಚೂರು ಲಾಯ್ಕ್ ಒಯ್ತೊನೊಂಡು ಮಸಾಲೆ. ಮೂಲಿಯಾನು ಬನಲಿಡು ಒಂಜಿ 3 ಚಮಚದಾತು ಎಣ್ಣೆ ಬೆಚ್ಚ ಮಲ್ದೆ. ಇದು ಒಂದು ಎಣ್ಣೆಗೆ ಪ್ರಾನ್ಸ್ ಪಾಡ್ಗ. ಫಸ್ಟಿಗೊಂದು ಪ್ರಾನ್ಸ್ ನಮ್ಮಂತೆ ಫ್ರೈ ಮಲ್ಪುಗ. ಬಜ್ಜಿಲ ಪಾಡೊಲಿ ತೊಂದರೆ ಹೆಚ್ಚಿ ಅಂಡೊಂದು ಫ್ರೈ ಮಲ್ತಿನ ಪ್ರಾನ್ಸ್ ಅಂತ ಹೆಚ್ಚ ಟೇಸ್ಟಿ ಆಪುಂಡು. ಒಂದೇನಿತ್ತೆ ಫ್ರೈ ಮಲ್ಪುಗ. ಇದಕ್ಕೆ ಒಂಜಿ ಮುಜರ್ದ 5 ನಿಮಿಷ ಬೋರ್ಡ್ ಆಪುಂಡು ಸರಿ ಫ್ರೈ ಆವಡು. ತುಲೈತೆ ಫ್ರೈ ಆಂಡು ಒಂದೇನು ತೆಪ್ಪುಗ ನಮ್ಮ ಒಂದು ಚೂರು ನೀರ್ಲ ಬುಡ್ಪುಂಡು ದೆಟ್ಟು ತುಲೆ ಇತ್ತು ಎಣ್ಣೆಲ್ಲ ಒರಿದು ನೈಟ್ ನೆಕ್ಕಿತ್ತೆ ಒಂಜಿ ಮಲ್ಲ ನೀರುಳ್ಳಿ ಪಾಡ್ದೇನು ಸಣ್ಣ ಕೊಚ್ಚೆದು ಅವೇ ಎಣ್ಣೆಗೆ ಪಾಡ್ಯಾನು ನಾನು ಬೇತದಾಲ ಎಣ್ಣೆ ಮೂಲು ಯೂಸ್ ಮಲ್ದಜಿ. ಅದನ್ನಂತೆ ಫ್ರೈ ಮಲ್ಪುಗ ಬ್ರೌನ್ ಆನೆಟ್ಟ. ಇತ್ತೆ ಒಂಜಿ ಚಮಚ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಗ. ಇತ್ತೆ ಒಂದೆಲ್ಲ ಸರಿ ಪಜ್ಜಿ ವಾಸನೆ ಪೋನ ಮುಟ್ಟ ಫ್ರೈ ಮಲ್ಪೋಡು. ತುಲೆ ಒಂದು ಬ್ರೌನ್ ಒಂದು ಬತ್ತನು ಫ್ರೈ ಆಂಡು ಇತನೆಕ್ ನಮ್ಮ ಮಲ್ದನ ಅರೆಪುನು ಪಾಡ್ಗ ಮಸಾಲನು ಪಾಡ್ಗ. ನಿಕ್ಕಿ ಅನ್ಮೂಲು ಪುಲಿತ ನೀರು ಪಾಡೋದುಲ್ಲೆ. ಒಂಜಿ ಕಿನ್ಯ ಉಂಡೆ ಪುಳಿ ದೆತ್ತದು ಅವೇನು ನೀರಿಡು ಪಾಡ್ದೇನು ಆಯ್ತಾ ನೀರು ಮಲ್ತದ ಪಾಡ್ಯೆ. ಕಡೆನೆ ಕಲ್ಲ ನಿಕ್ಕುಲು ಪುಳಿ ಬೋಡಂಡ ಪಾಡೋಲಿ ಯಾನ್ ಮೂಲು ನೀರು ಮಲ್ತದ ಪಾಡ್ತೇನೆ. ಇತ್ತೆ ನೀರು ಪಾಡ್ಗ ಏತು ಬೋರ್ಡ್ ಆತು ನಿಕ್ಲೆಗೆ ಏತು ದಪ್ಪ ಬೋಡು ಐತಲೆಗೆ ಕೊಡು ಪಾಡ್ಲೆ. ಯಾನ್ ಮೂಲು ಒಂಜಿ ಮಲ್ಲ ಗ್ಲಾಸ್ ನೀರು ಪಾಡ್ಯೆ ಮತ್ತು ದಪ್ಪ ತೋಚುಂಡ ಕೊಡುವಂಥ ನೀರು ಪಾಡೋಲಿ ನಿಕ್ಕಲು. ಒಂತೆ ಉಪ್ಪು ಪಾಡ್ಗ ಮೂಲು ಒಂಜಿ ಚಮಚ ಉಪ್ಪು ಪಾಡ್ಯೆ ಯಾನು ಒಂಚೂರು ಮಿಕ್ಸ್ ಮಲ್ಪುಗ ಫಸ್ಟ್ಗೆ. ಮತ್ತು ಒಂದೇನು ಕೊದ್ಯಗ ನಮ್ಮ ಬಾಯಿ ಮುಚ್ಚಿದ್ದು ಇತ್ತೆ ಕೊದ್ದಿಡು ಒಂದು ತುಲೆ ಮೂಲು ಬಾಯ್ಲ್ ಆವೊಂದುಂಡು. ನೆಕ್ಕಿತ್ತೆ ಎಟ್ಟಿ ಪಾಡ್ಗ ಫ್ರೈ ಮಲ್ದಿನ ಮತ್ತು ಫ್ರೈ ಆತನ ಆಲ್ರೆಡಿ ಎಟ್ಟಿ ಹೆಚ್ಚ ಬೇಯ್ಪಾಡೊಂದಿಚ್ಚಿ ಒಂದೊಂಜಿ 2 ನಿಮಿಷ ಇತ್ತೆ ಇಂಚನೆ ಮಗುತೊಂದೆ ಬೇಯ್ಪಾಂಡ ಆಂಡು ತುಲೆ ರೆಡಿ ಆತನು. ಇತ್ತೆ ಒಂಚೂರು ಕೊತ್ತಂಬರಿ ಸೊಪ್ಪುಡು ನಮ್ಮ ಗಾರ್ನಿಷ್ ಮಲ್ಪುಗ. ಎಟ್ಟಿಗಸಿ ರೆಡಿ ಆತನು ಫ್ರೆಂಡ್ಸ್. ಮಲ್ತು ತೂಲೆ ಒಂದು ಫ್ರೈ ಮಲ್ತದ ಎಟ್ಟಿ ಪಾಡ್ದೆ ಅದ್ರ ಮಸ್ತ್ ಟೇಸ್ಟಿ ಆಪುಂಡು. ಎನ್ನ ಚಾನಲ್ ಇಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು ಸೋ ಮಚ್.